ಕೊತ್ತಂಬರಿ ಸೊಪ್ಪು ಮಲ್ಲೆಜ್ಜಿ ಚೂರು ಶಕ್ತಿ ಕದಿಲ್ ಗೊತ್ತಿಲ್ಲ ಸಾತಲ್ಲಿ ಮಲ್ಲೆಜ್ಜಿ ಟೇಸ್ಟ್ ಬಂದು ಬೇರೆ ತೆಂಚಾತ ನಂದು. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್. ಈ ನಮ್ಮ ಮೇಡಮ್ಗೂ ಹುಷಾರಿಜ್ಜಿ ಸೊ ಅಂಚ ಅಲ್ಲಿ ಕೈಟ್ ಮಲ್ಪರ ಆವೊಂದಿಚ್ಚಿಗೆ ಅಂಚ ಏನು ಒಂಜಿ ರಪ್ಪ ಮಲ್ಪರ ಒಂಜಿ ಎಗ್ ಮಸಾಲ ಮಲ್ಪಗ ಅಂದು. ಸೊ ಇನ್ನೇನು ಒಂಜಿ ಸ್ಪೆಷಲ್ ಎಗ್ ಮಸಾಲ ಮಲ್ತದ ಪಯಣಿಗಳಿಗೆ ತೂಲೆ ನಿಗುಲ್ಲ ಮಲ್ಪಲೆ ಎಡ್ಡೆ ಆಂಡ ಗೊತ್ತು ಜಂಜಾಬ್ ತೂಕ ಅಲ್ಲಿಗೆ ಸಿಂಚು ತೆತ್ತಿಬೇಯ ಐತೆ ತೆತ್ತಿಬೇಯ ಅನ್ನೊಂದು ಬೇಯಡು ಬುಲ್ಬೆಲ್ದು ಯಾರು ಬತ್ತೋಳು ಏನು ಬೇರೆ ಅಲ್ಪನಾಗ ಏನಪ್ಪ ಏರು ಕುರುಡ್ತಿ ಅಪ್ಪೆ ನೋಡಿ ಉಂಡು ಅಪ್ಪೆ ನೋಡಿ ಪೋದಿದ್ದೆ ಪುಲ್ತ ಬರ್ತೀನಿ ಅಪ್ಪೆ ಗೋದ್ರೆಗ ಬಡ್ಡ ಬಾಗಿಲು ಬಣ್ಣಗ ಕೈ ಬಡ್ರೆ ಬತ್ತಿ ಹಿಂಗೆ ನಾ ಫುಲ್ ಬಾರ್ದಿವ್ರು ಅಂಚದಲ್ಲ ಹತ್ತಚ್ಚಿ ಗೈಸಲ ಸುರುಗುನಕ್ಕೆ ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಶುಂಠಿ ಬೊಕ ಮುಂಚಿ ನಿಗಲಿಗೆ ಎದ್ದು ಬೋಡಾತು ಪಾಡಲ್ಲಿ ಅಂಕ್ಲ ಏನಂಜ ಎರಡು ಮೂಜಿ ಮುಂಚಿ ಬಾಡ್ತೆ ಕಾಯಿ ಮುಂಚಿ ಕೊಂಚ ಎರಡು ತುಂಡು ಶುಂಠಿ ನಾಲ್ ಹೆಸರು ಬೆಳ್ಳುಳ್ಳಿ ಪಾಡ್ದಿತ್ತು ಪೇಸ್ಟ್ ಮಲ್ಪೊಡು. ಗೈಸ್ ಫ್ರೆಂಡ್ ನಮ್ಮ ತೆತ್ತಿ ಬೇಯ್ತಂಡು ತೆತ್ತಿ ಚೂಲಿಗೆ ಪುಗ ಕೊತ್ತಂಬರಿ ಸೊಪ್ಪದ ಗ್ರೈಂಡ್ ಮಲ್ತಿತ್ತಿನ ರೆಡಿ ಆಂಡೆ ಮತ್ತೆ ಒಂಜಿ ಪ್ಯಾನ್ಗೆ ತೊನ್ಲೆ ಪ್ಯಾನ್ಗೆ ಎಣ್ಣೆ ಬಿಡಲಿ ಎಣ್ಣೆ ಬರೋಡು ತುಂಬ ಗಾಯ್ಸ್ ತೂಕು ಚಾಲ್ ಮಲ್ಪೋಡು ಅವು ಅಪರೂಪಕರ ಮಲ್ಪನ ದಾಪುಡು ಅಲ್ಲ ಗಾಯ್ಸ್ ಇದು ನಮ್ಮ ಎಣ್ಣೆ ಬೆಚ್ಚಂಬತ್ತದೆ ಒಂದು ಮಂಜಳದ ಪುಡಿ ಒಂದು ಚಿಲ್ಲಿ ಪೌಡರ್ ಚೂರು ಜಾಸ್ತಿ ರಾಟು ನಾನು ಮಲ್ಲೆಜ್ಜಿ ಚಿಲ್ಲಿ ಪೌಡರ್ ಅಂಚನೆ ನಮ್ಮ ಚೂರು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಬಾರ್ದು ತಕ್ಕಷ್ಟು ಉಪ್ಪು ಬಾರ್ದು ಕಡೆಗೆ ಮಿಕ್ಸ್ ಮಲ್ಪಲೆ ತದನಂತರ ನಾವು ಬೇಯಿಸಿಟ್ಟ ಮೊಟ್ಟೆಯನ್ನು ಹಾಕುವ. ನಾವು ಬೇಯಿಸಿದ ಎಣ್ಣೆ ಒಂದು ತೆತ್ತಿನ ಬಾಳ್ಗ ಚೂರು ಶಕ್ತಿ ಕದಿಲ್ ಗೊತ್ತಿಲ್ಲ ಸಾತಲ್ಲಿ ಮಲ್ಲೆಜ್ಜಿ ಅಡಾಪುಡು ಓಕೆ ಗೈಸ್ ಒಂದು ರೆಡಿ ಆಂಡ್ ನನಗೆ ಗೆದ್ದು ಬರೀ ದಿಕ್ಕ. ಓಕೆ ಗೈಸ್ ನಾನು ನೆಕ್ಸ್ಟ್ ಸ್ಟೆಪ್ ಕುಡಂಜಿ ನಮ್ಮ ಪ್ಯಾನ್ಗೆ ತೊಂದೆ ಕುಡಂಜಿ ಪಾದನೆಗೆ ತಂದು ಇದು ಸುರುಕು ಗ್ಯಾಸ್ ಆನ್ ಮಲ್ದೆ
ಕಡೆ ನೆನಪಿತ್ತಜಿ. ಸೊ ಐಕೊಂತ ಎಣ್ಣೆ ಬಾಡ್ಲಿ ಸೊ ನೆಕ್ಸ್ಟ್ ಅಂತ ಎಣ್ಣೆ ಕಾಯಂಡು. ಓಕೆ ಗಾಯ್ಸ್ ಇತ್ತು ಎಣ್ಣೆ ಕಾಯಂಡು ಕಾಯ್ದ ಎಣ್ಣೆಗೆ ನಮ್ಮ ಕಟ್ ಮಲ್ದಿತ್ತಿನ ನೀರುಳ್ಳಿ ಪಾಡ್ಗ ಒಂದು ಬ್ರೌನ್ ಕಲರ್ ಬತ್ತಿ ಪಕ್ಕ ಇಷ್ಟು ಟೊಮೆಟೊ ಬಾಡಲಿ ಗಾಯ್ಸ್ ತೋಲಿ ಟೊಮೆಟೊ ಸೆಡ್ಡ ಬೇಯ್ಡು ನಮ್ಮ ಅದೇಗೆ ಏನಂತ ಚಟ್ನಿ ಲಾಕ ಮಲ್ಪಂತೆ ಅವು ಎಂಟಿ ಇಷ್ಟ. ಓಕೆ ನೆಕ್ಸ್ಟ್ ನಮ್ಮ ಮತ್ತೆ ಮಂಜುಳದ ಪುಡಿ ಅಂತೆ ಚಿಲ್ಲಿ ಪೌಡರ್ ಗರಂ ಮಸಾಲ ಪೌಡರ್ ಇಂಚ ಮರೆ ಬರುವ ಇನಿ ಕೊಂತ ಗರಂ ಮಸಾಲ ಪುಡಿ ಪಾಡಿಯಾನೆ ಪಾಡಿ ಬಕ್ಕಲ್ಲ ಆಯ್ತು ಮಿಕ್ಸ್ ಮಲ್ಪಲೆ. ಓಕೆ ಮಿಕ್ಸ್ ಆಗ್ಬೇಕಾ ನಮ್ಮ ನೆಕ್ಸ್ಟ್ ಸ್ಟೆಪ್ ನಮ್ಮ ಈ ಕಡೆ ಗ್ರೈಂಡ್ ಮಲ್ದಿದ್ದೀನಿ ನಾನು ಟೊಮೆಟೊ ತಪ್ಪದ ಪೇಸ್ಟ್ ನಿಂತ ಪಾಡೋದಿಲ್ಲ. ಕೊಂತ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡ್ದು ಎಲ್ಲ ಈ ಕಡೆ ಮಿಕ್ಸ್ ಮಾಡ್ಬೇಕ. ಈಗ ಖಾರ ಪ್ರಿಯರ ಇತ್ತನ್ನ ಕಾಯಿ ಮುಂಚಲ ಪಾಡಲಿ. ಓಕೆ ಗಾಯ್ಸ್ ಒಂದು ಅದು ಬೇಯೊಂದುಂಡು ಇದು ನಮ್ಮ ಈ ಕಡೆ ಬೇಪಾದಿನ ತಿತ್ತಿ ಬಾಡ್ಗ ಇಲ್ಲ ಗಾಯ್ಸ್ ನಮ್ಮ ರೆಡಿ ಆದ್ಲಾಂಡ್ ಲಾಸ್ಟ್ಗೆ ಒಂಚೂರು ಮಿತ್ರ ಕೊತ್ತಂಬರಿ ಸೊಪ್ಪು ಬಾಡ್ಲಿ ರೆಗಾಂಡ್ ಫಿನಿಶ್ ನಮ್ಮ ಎಗ್ ಮಸಾಲ ರೆಡಿ. ಸೊ ಕ್ಲಿಯರ್ ಗೈಸ್ ಫೈನಲಿ ನಮ್ಮ ಎಗ್ ಮಸಾಲ ರೆಡಿ. ನಮಗೆ ಏರ್ ಅಟಿಲ್ ಮಲ್ಪರೆ ಬರ್ಬಜಿ ಅನ್ಬೇರು ತುಲೇತ ನಮಗೆ ಬರ್ಪುಂಡು ಮಲ್ಪರೆ ನಮ್ಮ ಪಕ್ಕಡೆ ಮಲ್ಪು ಜಾತಿ ವಿಷಯ ನಾವು ವೆರೈಟಿ ಇದು ನಮಗೆ ಅಟಿ ಮಲ್ಪರೆ ಬರ್ಪುಡು. ಸೊ ಗೈಸ್ ಫೈನಲಿ ನಮ್ಮ ಐತೆ ಒಣಸ್ತಾ ಟೈಮ್ ಮಾಡಿ ಸೊ ಐತೆ ಅಪೂರ್ವಕ್ಕೆ ಒಣಸಿ ಬಳಸು ಕೊರಪೆ ಅಲ್ಲಿ ಟೇಸ್ಟ್ ಎಂಚಾದ ಬಂದ್ಪು ಅಲ್ಲಿಗೆ ಯಾನೇ ಬಂತುಲಿ ಅಣ್ಣ ಯಾನೇ ಮಲ್ತದಿ ಯಾನೇ ಬಂಡ ಕುಡಾಯ್ಕಲಾಗಿರೋ ಕಮೆಂಟ್ ಮಲ್ಪರೆ ಅಂಡಿ ಈನೆ ಮಲ್ಜಿನ ತಂಚ ಲಾಯ್ಕಾತ ಮನ್ಪರಂದು ತುಕ ಆಲಿಂಚ ಮನ್ಪರಂದು ಅಲ್ಲಿ ಪ್ಲೇಟ್ ಇಡ ಅಲ್ಲಿ ಪಾಡೋಣ ಬಟ್ಟಲಿಗೆ ಪಾಡೋಣ ಅಲ್ಲಿ ಏಪಲ್ಲ ಚಳಿಗೆ ಬಟ್ಟಲಿಗೆ ಪಾಡುವೆ ತುಲ ಗೈಸ್ ನಮ್ಮ ಪೇಷಂಟ್ ಪೂರ ಹುಕುಂ ಮೆಂಕ್ ಇತ್ತೆ ನಮ್ಮ ಅಪೂರ್ವಕ್ಕ ಟೇಸ್ಟ್ ಬಂದ್ ಬೇರೆ ಎಂಚಾತ ನಂದು ಅಯ್ಯಯ್ಯೋ ಸತ್ಯವನ್ಯ ಎಂಚಾತನು ಹಾ ಕೆಲವೊಂದು ದಿವೋಲಿಯಾ ಮಲ್ಲೇಜ್ ಗಾಯಸ್ ನೀವು ಟೊಮೆಟೊ ಕಮ್ಮಿ ಅಲ್ಪಲಿ ಓಕೆ ಸೊ ಗಾಯಸ್ ತೀರತ್ತ ಟೊಮೆಟೊ ಜಾಸ್ತಿ ಆದ ನನಗೆ ಯಾರು ಎಡ್ಡೆ ಮಲ್ಪಲಿ ನೀನು ಮಾರೆ ಮೂರು ಕುದುರೆ ಟೊಮೆಟೊ ಜಾಸ್ತಿ ಆದ ನನಗೆ ಮಲ್ಲೇಜಿ ಜೆನ್ಯೂನ್ ಆನ್ಸರ್ ಕೊರಿಯಲ್ಲ ಖುಷಿಯಾಣಿಕ್ ಜೆನ್ಯೂನ್ ಅದು ಬಂಡಲು ಬೆಚ್ಚ ಒಂದುಂಟು ಒಂದೀಗ ಒಂದುಂಟು
ಅಯ್ಯೋ ದೇವ ಇಸ್ತೀರದ ಒಂಚೂರು ಪುಳಿ ಆದ ನನಗೆ ಟೊಮೆಟೊ ಜಾಸ್ತಿ ಆದ ನನಗೆ ಅಪೂರ ಬನ್ನಿ ಸೊ ಅವೇ ನಿಖಿಲ್ ಟೊಮೆಟೊ ಗಮ್ಮಲ್ಪಲಿ ಆ್ಯಕ್ಚುಲಿ ಒಂಚೂರು ಡಿಫ್ರೆಂಟ್ ಒಂದು ನಿಖಿಲ್ ಟ್ರೈ ಮಲ್ಪಲಿ ಎಡ್ಡೆ ಹಾಕೊಂಡು ಟೇಸ್ಟ್ ವೈಸ್ ಎಡ್ಡೆ ಉಂಡು ಏನಾಟು ಟೇಸ್ಟ್ಗೆ ಸೊ ಏನಕ್ಕಿದೆ ಗೈಸ್ ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗಲ್ಲಿ ನಿಖಿಲಿಗೆ ಒಂದು ವೀಡಿಯೋ ಇಷ್ಟ ಆದಪ್ಪು ನಿನ್ವೆ ಇಷ್ಟ ಆಯ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಸ್ತ್ ಕಮೆಂಟ್ಸ್ ಮಲ್ಪಲೆ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್